సందీప్ను దేశవ ನನ್ನ ನವಲ విషయంలో వెనుగొచ్చాను. నేను కుమరం జిల్లా జైనూరు మండలం దుబ్బగూడతగా భీమిగూడతగా ಬಡವಿ ಲಿಂಗೋ ಪಟೇಲ್ ಅವ ಗೋಣಿ ಧರ್ಮದ ಸಭೆ ಕಾರ್ಯಕ್ರಮ सब्सक्राइब किया ఛానల్ తగా చూడవచ్చు కాబట్టి ಭಾರತ ದೇಶನ ಅಭಿವೃದ್ಧಿಗೆ ಮಾವಂಗಿ ವಾಡ ಮಾವಂಗಿ ಕಿಲ್ಲ ಮಾವಂಗಿ ದಲಿತರು ರಾಜರು ನೇಮನೇಕಿತ ತಾಕ್ತರು ಅಷ್ಟೇ ಅವ್ರಿಗೆ ರಾಮರಾವ್ ಅಕ್ಷಲಿ आणि रामराव साहब भीमराव साहब के समझे मेरे मासिक मीटिंग की थे गोणी धर्म पुरांत చూడతే మా మనవలు ఉంది అని తాకోలు ఉంది అదేలాసి म्हणजे मराठो మా జాతితో మా ధర్మతగా బాను ఒక మా ధర్మత సరి బాన్ తీస్తా నేడు ఆవస్కున్న కొన్ని పేర్తి మా జాతి నేడు 33 కోటి పేర్ను ಹೋಗ್ತಿದ್ರಂದ आणि नेट इचोर बजे बाहेर अर्थ इचोर खंगार बहान आता आणि गड्याल मध्ये मुझे मरणी आचरते वहर दस मुझे मरणी माक वाड़ा मत ऊड़ा मत समझे मत आणि नेडो माक इचोर गवर्नमेंट मा आदिवासी तो माकनो इचोर सवलत चक्करता मंदिग्रा मरड बारी इचोर पे जाता टिकनो विचार कीते के अंतरियन बदले दूसरा जातिनो ऊरा ऊरा पेन परडे दीक्षा केंद्र मराठी तुल्य यादता चढता मावा जंगोनी लिंगो आणि कन्नडकड పోయి పేర్నాగిరావు సంధి కటాంత కాబట్టి వాడు జంగోన్ అని లింగోన్ పరడే వాళ్ళ దీక్ష తెలిసి అది విచార ఊరుగా పోయానికును అంటే తీర్మానం చేస్తే 2000 साल तक दांडा आरटीडीएल बसले इंजन सीते कोई सीते करंट सीते पडे गतामना ऑटो सीते जीप सीते बदी मराठी भारी डेव्हलप आहे वाटते नेड भोले माता इंजुकून विचार पेच असते तेंगे मा जातीतून गोंडी धर्मता सरी बार केनुस्कड इंजुकून विचार कीते के पेसने के बात कलर मనంతా ఆతల్ కలర్ దేనన అని సందీప్ ఎంతనగా రగల్ కార్వ మనంత కాబట్టి మరి కార్వ రగల్ ఇదన ఇంజుకూన్ అంటే పాస్ కీతే అదే లాసి నేడు మా జంగలింగో దీక్ష మేడమంతగా లింగోనా అని वीर माकुनु अस्के मामा पेरने कड़ा कोय पेलकुनु कली राति कीतेर यादिताल टेंसकुनु सगा तू सीतराव सगा नेडगिरे प्रपंचमनगा भारत देशनगा आदिलाबाद మా తాత బాబర్ మరాఠీ ఇస్తారు చూడ కోయితురు పేర్కినాలు వేన్ కా తారా అయితే కోయి జాతి డగుర్ समझी जातीना प्रपंचमनगा समझी जातीना डगुर कोय जाती डगुर बाबाई गोडवाला दुसरी जाती वरोगी सेलुरू मती मामा परिस्थिति बारी ಏನಿರುತ್ತೆ ಬಾವ ವಿಚಾರಾಚಾರ ಬಸ್ಗೆ ಸುಡಿತಾ ಚೆಬುಲ್ ಸುಡ್ ಕೇಸಿಕೊಳ್ಳುರೆ ನೀಕಿ ನೆನ್ನೆ ಮನೆ ಮೋಸ ಆಗ್ಲಾಗ ಸುಗ್ರಮ ಅಂತ ನನಗೆ ಅಂತ वरो कागज करके लगे हम तो मेरे को जगुबाई पाए मानता पर जगुबाई पाए मानते जब मेरे को देखना कि वरो के बारी रहना कि
జగ్గుబాయి నమ్మిన భక్తి పిత్తకే కోతురు వైన సుందర మాంటారు కాబట్టి జగ్గుబాయి తడిమిర జరుగుస్తారు జగ్గుబాయి తడిమిద జరుగుస్తారు ತಳಮಿತೆ ಬೆರಿಬಿಟ್ಟು ತಳಮಿತು ಏನಪ್ಪ ಜಂಗುಬಾಯಿ ಪೀವರಕ್ಕೆ ಬೆರಿ ಅಂತ ಬಾರಿ ಆನ್ ಮಲ್ಲ ಮಿರಳಿಗೆ ನಾ ಬರೋಬರ ಅಂತಿದ್ದಾರೆ ಆನ್ಗೆ ಬೆರುಸ್ತಾರೆ ಜಂಗುಬಾಯಿ ತಳಮೆ ಆಯೋ ಸಿತೂರು ಸಿಗವಲ್ಲ ಆಗ ಎಂತರ್ಕಿ ಡೊಪಮೆನ್ ಜಾವ ಸಿಗವಲ್ಲ ಡೊಪಮೆನ್ ಆಯೋ ತಿತ್ತಕ್ಕೆ ಮಾರೋಚೋ ಸಿಗವಲ್ಲ ಮಾವ ರೋತ ಲಕ್ಷ್ಮೀನಾನ್ ಸೇಲಡಾನ್ ಮಿಯಡಾನ್ ಅನ್ ಶ್ರೀವಲ್ ಧನ್ ಶ್ರೀವಲ್ ಸಿತೂರು ಶ್ರೀವಲ್ ಪುತ್ತೂರು ಶ್ರೀವಲ್ మాన్ సేవల్ మర్యాద సేవల్ నేను తానుగా పతాయి కనిసెల్లే నేను ఛత్తీస్గఢ్ బత్తిస్ మాయా కోరల్ రాಯ್ತಾಡ್ ಅಗಿಂದೂಡ್ ರಾಯ್ತಾಡ್ ಇರುತ್ತೆ ದಿಸ್ ಪಿಟ್ಟಗೆ ಸಾಪಡೆ ಮಾಯೋ ಸೂಡಕೆತೆಗೆ ದಿಸೋ ಆ ತಾನ ಪಾರಕೋಸ್ಕು ಉಗುವಮಂತ 24 ಕೋಸ್ ಜಾಕ್ ಇಚೋಟಗು ತಾನ ಪವರ್ ಮಂತ ಇಚೋಟಗು ಪೇಂದು ಪವರ್ ಪಿ ತಾನ ಭಕ್ತಿ ಪಿಟ್ಟೆ ಕೋಯ್ತರು ವೈನ ಸುಧರೆ ಮಾಂತೆರ ಅದೆಲ್ಲ ಮಾಕು ಬೆರುಸ್ತೆ మా సమాజనక ಅದನ್ನ ಪೀತಡ್ಕಿ ಜಗ್ಗುಬಾಯಿನಾಗ ಯಾವ ಪವರು ಜಗ್ಗುಬಾಯಿನಾಗ ಬಾರಿ ಯಾವ ಪರು ಮಂ ಪೀಸಿ ಮಂತ ನಿಮಗೆ ಸಂದಿರಾಯಿಗೆ ವಾಡ್ತೂರ್ ಮಂತೇರಿ ತಿಳಿ మేడం మంత వాడన్ మంత సందీర్ మంతే రాజకీయ నాయకులకు మంతే తుడుందెబ్బ వాళ్ళ మంతే సప పీసి మంతం ಬಾರಿ ಅಂತೆ రెండవ మూడవ ಕರಿ ಅಂತೆ ಮತ್ತೆ ಊರ ಧರ್ಮಕ್ಕೆ ಅವರು ತಾಕಂತೆ మరణ గ్రహికి డిగ్రీ బీఎడ్ కి ఇంత ಮತ್ತೆ మా ధర్మದ గసల్బట్ కాబట్టి మాకు చూడున స కిరాణ సాగిర్ తాక సపరవాట్ అని ఈత పరిస్థితి నేడు ధర్మ మాకు లాక్త ధర్మತೆಕೆನ್ చట్టం తెకెన్ ధర్మ నేడు చట్టం కింతే ధర్మతుని నేడు ధర్మతి తాకవేಕೆ మాకును ధర్మ లాగంತ నేను చట్టంನಾಗ ಮರ ತಾಕಬೇಕೆ నేను మా ಪರ ಕೇಸ್ ಅಂತ ಹಾನೆ ಮಾಕುನು ಕಂಪಲ್ಸರಿ ಧರ್ಮದ ತಾಕಬೇಕೆ ಮಾಕುನು ಧರ್ಮ లాగಂತ ನೋಡು ಬಚ್ಚರೆ లీడర్ కి తెకిరి సిఎం సాల్కే బతే నౌకర్ కి తెకిరి మాకును ఏస్ బర్కత్ మన కాబట్టి మరడు ధర్మతే కంపల్సరీ ತಾಕನಾಯೋ ನಾಳು ಕುಂಕುಂದೆ ಲಾಕ್ಸಿಮಂತ ಜಂಗುಬಾಯಿ ಸೆಲ್ವಾ ಪೆರ್ಸ ಪೇನ ಸೆಲ್ಲೆ ಭೀಮಲ್ ಸೆಲ್ಲೆ ಬದೆ ಪೇನ ಸೆಲ್ಲೆ మీరు చూడటు జెండమంతా జెండದಾಗ నెలని పోడదు వాటికి ಅದು ఉడికి తటి ಆಗ ನೆಲನ್ ಪೋಡ್ದ ಲಿಸನ್ ಟೆಡರ್ಕಿ ಮಾಮೂಲು ತಾನು ಪವರ್ ಆಯೋ ಭೀಮಡಾಗ ನೆಲನ್ ಪೋಡ್ ಸೆಲ್ವ ಭೀಮಲ್ ಆಯೋ ಪೆರ್ಸಪೇಂದ ಕಾರಣದಾಗ ನೆಲನ್ ಪೋಡ್ ಸೆಲ್ವ ತಾನು ಪವರ್ ವಾಯೋ ನೇನ್ ದುನಿಯಾకు ಹಿಂದೂ ತಗ ಸೆಲ್ಲೆ ಮುಸ್ಲಿಂ ತಗ ಸೆಲ್ಲೆ ತುಡ್ಕನ್ ಕ ಸೆಲ್ಲೆ ಕಿರ್ಚನ್ ತಗ ಸೆಲ್ಲೆ ರೆಡ್ಡಿನ್ ಕ ಸೆಲ್ಲೆ ರಾವ್ ತಗ ಸೆಲ್ಲೆ ಬೋನೆ ಪ್ರಧಾನ ಮಂತ್ರಿ ನಾಗಿರ್ ಸೆಲ್ಲೆ చూడ ನೆಲನ್ ಪೋಡ್ ಬಸ್ಕೆ ಪುಡ್ತಾ ಅಸ್ಕೆ ಮರ ಪುಡ್ತಾ ನೆಲನ್ ಪೋಡ್ ಬಸ್ಗೆ ಪುಡ್ತಾ ಅಸ್ಕೆ ಮರ ಪುಡ್ತಟು ನೇರ್ತೆಲ್ಲ ನಾಡಿ ಮಾ ಸಮಾಜ ನೆಲನ್ ಪೋಡ್ದು ಮರ್ಗಾರಿದ್ದಾರೆ ಮಾವ ಬೆಳಿಗ್ ಮಾವರು ತೊಲೆತರು ಬಾಯ್ಗೆ ನಾ ಕಬಾಬ್ನಾಗಿರ್ ಪಾತೆ ಮಾಮೂಡಿತರು ಕಾಗೋದ್ ಕೆಲಸ ಕರೆಸಿಕೊಂಡು ನೀವು ಧರ್ಮತನು ಜಾತಿತನು ಮರ್ಗಲಿ ಪೇಂದುನ್ ಮರ್ಗರಿದ್ದಾರೆ ಬತಾಲ್ಕಿದ್ದೇರ್ ನೇರ್ತೆಲ್ಲ ನಾಡಿ ಆಜಿ ಕಾಕೋಕ್ ಮಂತ ಅವಾಗ ನಾ ಕಬಾಕ್ನಾಗಿರೆ ನಿಶಾನ್ ಮಂತ ಪಾಸಿದ್ದೇರ್ ಇದು ಮಾವ ಸಂಸ್ಕೃತಿ నేను పూస్ మహిళ వాతర తొలతూరు కట్టవాదేరు తొలతూరు ಬೆಳಗ್ಗೆ ಮತ್ತೆ పూస్ ಮಹಿಳ ವಾತ ನೆಲಲ್ಲಿ ತೋಗ್ತಾರ ಚೆಪ್ಪು ಸುಟ್ಕಿದ್ದೇರು ಬಾವಿ ಮಹಿಳ ನೆಲಲ್ಲಿ ತೋಗ್ತಾರ చెప్పులు సుట్కిద్దారు నేడు గోడవర ప్రాంతం నాగా బట్టలు చేసి చెప్పులు సుట్కిస్తారు బంధం నేను ಕಾಗದಕರಿತು ನನ್ನ ಗೋಂಡ ಅಂತ ಕೋಯ್ತೂರು ಅಂದ್ರೆ 30,000 ಮಂತೋರ್ ನಾ ಬಡ್ತು చెప్పని ಜನ ಮಂತಾರೆ ಅದೇ ಉಮ್ಮಡಿ ಜಿಲ್ಲೆದಾಗ ಸುಟ್ಕಿಂತೀರಿ మీరు బూరా అంది నెలంజని పోడు బూరా అంది నీ తాతో బాబుని మీరటు ఓన్ మానసి ఎక్కడ తీసుకున్నారు ఫోన్ మానసి మీరు ಕೇಳಿಸ್ತಾ ಕಾಡ್ಕಿ 14 ಮಂದಿ ವಾಡ್ತಾರೆ ಬಚ್ಚರೋ ಕೃಷಿತ ಗೋಷ್ಠಿ ಜಂಗು ನನ್ನ ಗಡ್ ಮಂಡಲ್ತ ಹರ್ ರಾಜ ಕೋಟ ಮತ್ತ ಕೋಟ ತಗ ಮಂದಿರ ಮತ್ತ ಹೋನ ಸಂಬೂನ ಎಲ್ಲ ಮಲ್ಲ ಮನ್ನಕ್ಕೆ ಸಂಬೂನ ಕಾಂದಾಂತು ಪರಗ್ರಂದರ್ ತಿರು ಸಂಬೂನ ಕಾಂದಾಂತು ಡಬು ಬರ್ಕ್ ಕೋಯ್ಕುಡಾಗರ್ ಮಗನ್ ಪೂಸ್ಕಿಡ್ ಪಂಡಿತರು ಪೂಸ್ಕಿಡ್ ವೇದನಾ ಪೂಸ್ಕಿಡ್ ತುಳುನ್ ಕಾಂದುರ್ತಿ ಪೂಸ್ಕಿಡ್ ಈ ಸಂಸ್ಕೃತಿ ಬಾರಿ ಮಾಕು ಬೇವಲೆ ಪುಟ್ಮಕ್ಕೆ ತೋವಲೆ ಪುಟ್ಮಕ್ಕೆ ಬಾರಿ ಸರಿಪಿಚ್ಚ ಕೋಯ್ತರು ವೈನ ಸುದ್ರೆ ಮಾಂತೇರ್ ಅದೆಲ್ಲ ಸಿಗಬೇಕು ಸರಿ ದೇವ ಭಕ್ತಿಗೆ ಏನಂದ್ರೆ ರಾಂಗ್ ರೂಲ್ನಾಗ ತತ್ತೇರ್ ಅದೆಲ್ಲ ಮತ್ತೆ ಗುಡ್ಡನಾಗ ಬೆಟ್ಟನ ಬಡ್ಕೆ ವಾಸರ್ ಬಂತಾರೆ ನಿನ್ ಬಿಲ್ಡಿಂಗ್ ದೋಸ್ತೇರ್ ಮಾಂತೇರ್ ಬೆನ್ನಲ್ ದೋಹ ಅಂತೇರ್ ಮರ ಕುರ ಅವ್ರು ಬೇಕು ಹೋಗ್ತಾರ ಲೂಟಿಕಿ ನಿಖರಾಚಾರ ನಮ್ಗೆ ಮರಾಠಿಂತ ఏ ఊరు కచ్చవరా సాటబాట జాతి తాకవాయు ఊరుಗ ರೋಗ್ಸೊಲ್ಲಿ ಸೂಡ ಕೋಟ್ ಪೈಸಾ ಬದಲ್ ತೇದಂತೆ ಪೇನ ಮೂಲದಾಗ ಸಡವಾಟ ಅಂತೇರ್ ಡಿವಲಾವಿಕಿಂತೇರ್ ಮುಗುಲಾವಿಕಿಂತೇರ್ ಪೂರಾ ತಾದೋ ಬಾಬನ್ ಕಾಲ್ಕರ ಅಂತೇರ್ ಮಾನಸಿ ಇಂತೇರ್ ಮರ್ಯಾದ ಸಿಂತೇರ್ ಮರಾಠಿ ಊರ್ ಕತೆ ಬಿಚ್ಚ ಜಾತಿ ಬದೆ ಬಾರಿ ಸುದ್ರೆ ಮಾಸೇರ್ ಮಂತೇರ್ ಪೂರಾ ಧರ್ಮದ ಊರ್ ಕಾಪಾಡಂತೇರ್ ತುಡ್ಕಲ್ ಮಂತೋರ್ ಓನ
बदु रमजान महीना वार्ता सलाम वाले को मेजरिन तो टोपी लावे किंतु और बाल लावे किंतु बैठा को सेट गिर मदन ऊरी के मीर बुड्डो कान कोर सेट मनते ऊर्गिरे रमजान महीना बारी बितांते नमचरण रासिते ಅದು ಮಹನತಕ ತೋಡ್ಕಾಲ್ ಓನ ಅಲ್ಲಕುನು ಮಾನೆ ಮಾಸಿಕುನು ಟೋಪಿ ಗಿರ್ಸತಾನ ಸೇವಾ ಕಿನೂರ್ तो नरकत वार्ता बरकत वार माकुन गोरवे है ना पूस महीना बावे महीना पवित्र गोरवे है ना మీదగా మనవల్ కప్పడి కొట్టుకున్నాడు దీక్ష పడనే इनके केवल कपड़ी पूना మీరు తాదూర్ బాబూర్ సందీర్ పూస్ మహాన దీక్ష పీంది సందీర్ పూస్ మహాన చెప్పులు సుట్కింది సందీర్ ఆటం సోతేಗೆ రోన్ వాತೆಗೆ ಏರ್ತುನ್ ಸಿರೋಪೊರೆಂದಿ మీరటు సం ಬೋರ್ಗಿರೆ తాదు బాబూర్ ఆటం సోతేಗೆ తత్త సామంతున్ బహరిసి ಆಗ ಹಿಡ್ಕ ವಾಡಿಸಿರಪ್ಪ ఉంది తాదు బాబూర్ మీరు సందీర్ కట్టుడానికి మీరు సందీర్ పూస్ మహాన అస్కలే దీక్షమంత ಇದು ಮತ್ತೆ ಕಪಡಿ ಬಾರಿ ವಾತ ಇನ್ಕೆಡ ವಾನೆಗೆ ಕಾಲ ಮಾರಿತ ತೊಲೆದು ವೆಡಿ ಕಾನ್ ಮತ್ತೆ ಇನ್ಕೆ ನನ್ವರವ್ರು ಮಾಸ್ತರನ ನನ್ನ ಸಂದೈಕೀಕ చెప్పులు సుట్కీక బూడ్ మీన్క సందైకీక బతి నాక్న జైనూర్ బజార్ తా సోತೆಗೆ ಇನ್ ಸಂಜೆ ಮನೆಗೆ ನಾ ಊರು ದೋಸ್ತನಾಯಿ ವೇನೂರ್ ದೋಸ್ತನಾಯಿ ನಾಕು ಒಡಕೆ ಮಾಯು ಈ ದಿಕ್ಷತೆ ಮಂತರು ಇದೆ ಇನ್ ಮತ್ತೆಗೆ नागवांतेर सार इगवर इंतेर कईवाट अंतेर इन इंतेर हान इंतेर दोस्तनतर रोजी लाख से तुम सेर मन अंतेर अदिन इत कपड़ीते मतेगे फलाना ओर दिक्षते मंतरू फलाना ओर जंगुबाईನ ಭಕ್ತಿತೆ ಮಂತರು ಓನ್ ಕರುಂ ಸೊಲ್ವಾ ಓಂಗ ಸೊತ್ತೆಗೆ ರುದಿ ಚೊಕೊಡ್ನ ಗೋಷ್ಠಿ ವರ್ಕನ ಇನುವಲು ವಾಚಿನೋ ಓನ್ಗಿರೆ ಕರೆಮ ಅಂತ ದಿಕ್ಷತೋ ಮಾಯನ ಏರ್ಪರಂತರು ಇದೆ ಒಂದು ಕಪಡಿ ವಾತ बदी दीक्षा मात्र इनकेडायो तोत्तलान तोत्तल मीवर तादू बाबूरा वासेर मंत बोरे वेडिल मनकी मीवर वेडिल बांत ಆಗ್ತಿರ ನೀವು ಡುಂಗಿರಿ ವಿಚಾರಕ್ಕಿಂತುಂದು ಜೋಕ ಅದೇನ್ ಲಾಸ್ ದೀಕ್ಷತುನ್ ತೂನ ಇನ್ನು ಎಂಜರ್ಗರೆ ಈ ಸಂದರ್ಭಂಗ మీకును ವೆಸ್ಟರ್ ಮಂತನು ಈ ದೀಕ್ಷತೆಯಿಂದ ಫಾಯ್ದಾ ಮತಲ್ ಮಂತ ದೀಕ್ಷತೆಯಿಂದ ಮಾಕ್ ಬತಲ ಅಂತ ನಿವಡು ಮ್ಯಾಕುರ್ ಪೆದ್ದಲ್ಕು ವೆಸ್ತರು ದೀಕ್ಷತೆಯಿಂದ ಬತಲ ಆಯೋಲ್ ಮಂತ ಸುದ್ರೆ ಮಾಯೋಲ್ತೆ ಮನ್ನಿ తర్వాత ಸುದ್ರೆ ಮಾಗಿ ಬತಿ ನೀವ ರೋತಗ ಶಾಂತಿ ಮನಂತ ನೀವ ರೋತಗ ಶಾಂತಿ ಮನಂತ ನೀವ ರೋತಗ ಜಗಳನಾಯಂ ನೀವ ರೋತಗ ಕಲ್ ದೂರ ಅಂತ ನೀವ ರೋತಗ ನೀವು ಕಾಂಡಿರು ನೀವು ಪೇಡಿರು ಚೊಕೊಡ್ನ ಸರಿ ತಾಗನಿ ಬಾವನ್ ಬಾಬಲ್ ಮಾನೆ ಮಾನಿರ್ ಬಯನ್ ಬಯಗ ಮಾನೆ ಮಾನಿರ್ ಬಯನಂಗ್ ರೋಜಿ ಕಾಲ್ ಕರನೀರ್ ಬಾಬನಂಗ್ ರೋಜಿ ಕಾಲ್ ಕರನೀರ್ ತಾದನ್ ಮಾನ್ಸೀನಿರ್ ತಾದ ಬಾಬನ್ ಮಾನ್ಸೀನಿರ್ ಚಿತ್ತು ರೀತಿ ವಿಚಾರ ಸರಿ ತಾಗನಿ ಆತನ ಬುದ್ಧಿ ಬೆಹವಲುಂದಿ ನೇಡಿಗೆ सरी मागा जंगो लिंगू गनसंसंता म्हणता विचार की मला पेसा पेन होते बारी बట్టి मला ఖచ్చితంగా దీక్ష పేరు జరిగిన సందర్భంగా వేస్తారు నేను మీ రోతగా మీరు కాండిని పేకి बाइक बैठ काका गोष्टी वाचरे घेते के मी नाट न बैठ गुरे बापू नवजवान कांडी नावा सेलक मिया आणि बापू दादाली विनंती किंतो भोर सुधरी किया करो सुधरी किया 50 लाख में आईडीएस उठतो ना मंत्री का मतन आईएस ऑफिस का मतन ना चातर बोरो कोचर की सलो पैसांगी बाई सुरतो बत्ती पद पार्टी की सुधरी कियो बोरो पार्टी तो लीडर की सुधरी कियो एमएलए पद की सुधरी कियो सब सुधरी की तो नाकुन भारत देश नगा मी नाट न जंगूबाई मी नाट न गाबुराकी मी नाट न भीमल मरल मी नाटम करता पेन बुद्धि सीता नन बोले साधु सम हेले वाचिलो नन साधु आम पिचिलो मीव धर्म तंगे मीव नाट तंगे विचारता भूल माता जब ಈಗ ದುಬ್ಬಗಳು ತೂರಿ ಇಂಗ್ಲಿಷ್ ಮಂಡಲ ಬತ್ತಲಿಂತ ఫస్ట్ కష్టాలకు ఆత్మజ నాకు మొదటి గురు పేదర్ అర్జున్ షాప్ అయిన మన పుష్పరాణి ఊరు నాకును అసలు గురు నా పోసి ఊరు మొదటి గురు అసలు గురు నా పోసి నాకు కొన్న వచన సీతరాదు వచన తీసి నన్ను దీక్ష చేసి నన్ను సుద్రే మాత నన్ను సుద్రే మాత్పదనే నా కష్టాల బాహి వాత్పదనే మళ్ళీ వాయిస్ ఈత నా వాయిస్ కేం తీరికే సిల్లే అయితే సారు ఏడు నాకు ఫోన్ కిసేమంతే మేడం జంగు నిమ్ వాయిస్ సీతి నీవకేంచి నమ్మడు వాడతాం ఇచ్చివిరు వాడతాం ఇచ్చోరొక సుద్రే మాత ఇచ్చిరొక వాడతాం ఇదే నీకు చూడనని చేయమంతో వాయనంటే బట్టి నాకు తగిసిలే నన్ను నాకు డ్యూటీ తేసొని వాళ్ళు जाती तभी हान तो पता नेटा भी हान तो नहीं पता पूना भी हान तो नहीं गाबुरा की नेटा यादू भीमल नेटा यादू पेड़ नेटा यादू दीक्षा नेटा यादू दीक्षा बस का पैसा
पूर्ति पैसे केम पेजिता और इंत दिक्सा नेटाई पेरसा पेंदा जंगू बाइंगा पेरसा पेंदा भेटी अंतिट चले बाई में बात कापड़ी करांती दावराले चोरी दावराले सेला दावराले आज के माई अंतिट चले अन्यटाई आननेदु पूर्ण दीक्षा अंते कारकी आना बानी जोततून खराब केली कोडकवा पूर्ण दीक्षा बेटे नेट यादू भूमी पुरतास के जंगूबाई साठी समजू जरा की वसी कोणू दीक्षा वाटुस्ता आद्य दीक्षा मीवा पेरसा पेंदा के वनते अदना नेट भगवंतराव पाटला मेलानी जमगा होता आदानी यादू करेमा निमे लज्जानो वाटी आयो कागज करती बोल नाव करी पुटतांते बालगाबू काय उरते कागद करे समजले नेमने की बघा म्हणता का पेन म्हणता नेमने की बघा म्हणता अगा पेन म्हणता ते माग नेमने तीच दुसरं जाती तो दुसरा मी बाई सोबते दादाली पावडर सुभाष म्हणाव बट बोल केमान मी नाटी जंगूबाई आणि वर बापू दीक्षाचे वाके तर मी ना बच्चे सोबत आयगल म्हणता मी ना बच्चा सोबत आयगल म्हणता आणि मी मंडळ बच्चो सोबत आयगल म्हणता मी मंडळ बच्चों सोबत आयगल म्हणता ना जाती बच्चों सोबत నేను होम पूजतगा 12 लाख सीसी माते दीक्षा वाटी वासी म्हणो जंगूबाई आयो जंगूबाई आयो ए जंगूबाई पाटा गुरा ते जंगूबाई बगसले नेले फोन बटन जाबुरा की जंगूबाई चले पेरता पेंता जंगूबाई चले जंगूबाई मिनाटी हानी म्हणता निमे चोकोटा किटले बापू नमनी कुन चढी किले वासिलो नेटा निमेट बाईक मी मारतो म्हणते तुम्ही मारतो ना काल करा